ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್ ಹೇಗಿದ್ದೀರಾ. ನಾನು ಇವತ್ತು ಯಾನೇನು ತುಳುಟು ವೀಡಿಯೋ ಮಲ್ತೊಂದುಲ್ಲೆ ಇನಿ ಬಾರಿ ದರದ ಗಟ್ಟಿ ಮಲ್ಪೊಡು ಪಂಡದು ಅರಿ ನನೆತಿ ಉಂದುಲ್ಲೆ ಒಂಜಿ ಲೋಟೆ ಉಂದು ಒಂಜಿ ಲೋಟೆ ಬುಲ್ಲಂತರಿ ಅಂಚೆನೆ ಒಂಜಾರು ಲೋಟೆ ಉರ್ಪೆಲರಿ ಪಾಡ್ದು ಉರ್ಪೆಲರಿ ಒಂದು ಇಂಕಲ್ನ ಇಲ್ಲದನೆ ಎನ್ನ ಅಮ್ಮನ ಇಲ್ಲಾಡು ಕೊಡ್ತೀನ ಅರಿನ ಪಾಡ್ದು ಇತ್ತ ಕಾಂಡೆ ಎಡ್ಮ ಗಂಟೆಗೆ ವರ್ಮ ಗಂಟೆಗೆ ನನೆತದಿ ಒಂದುಲ್ಲ ನನೆತಿದ್ದು ಬೈಯಾಡು 10 ಗಂಟೆ ಕಡೆದು ಬಾರೆದಿರ್ತ ಗಟ್ಟಿ ಮಲ್ಪರ ನೇನು ಲಾಯ್ ಮಲ್ದು ಲುಂಬುದು ಕಡೆಗ ಬೈಯಾಗ ಗಟ್ಟಿ ಸೋಕು ಮಲ್ಪುಗ ಬಾರೆದಿರುತ್ತ ಹೆಲ್ತ್ಗೆಲ್ಲ ಎಡ್ಡೆ ಹಾಕೊಂಡು ಬಾರೆದೇರೆ ಕೋಡೆ ಸಂಕಷ್ಟಿ ಅಂಚಾದಿಯನು ಬಾರೆದೆಡೆ ಕೊನದೆ ಅಂಚ ಬಾರೆದಿರುತ್ತ ಗಟ್ಟಿ ಮಲ್ಪುಗ ಬಲಿ ನನೆತು ದಿಕ ಒಂಜಿ ಸುಮಾರು ನನೆ ಹೊಡು ಕೋಡೆ ಬೈಯಾಡೆ ನನೆತಿತ್ತಂಡ ಎಡ್ಡೆ ಸಣ್ಣ ಹಾಕೊಂಡು ನಾನು ಇತ್ತೆ ನನೆತೀನಿ ನೀ ಬೈಯಾಡು ಮಂಟೆ ಮುಟ್ಟ ನೆನೆಪುಂಡು ತೊಂದರೆ ಇಜ್ಜಿ ನಾನು ಹೆಚ್ಚಾದ ಬೈಯಾಡೆ ನೆನೆತಿಪ್ಪುಡು ಮದ್ದಿನ ಬೈಯಾಗ ಮಲ್ಪಿನಿ ಅವು ಮಸ್ತ್ ಗಟ್ಟಿ ಅರಿ ಎಂಕಲ್ಲ ಒಂದು ಎನ್ನ ಅಮ್ಮನೆ ಇಲ್ಲಡು ಕಂಡಡೆ ಬುಲಪೈನ ಒಂಜಿ ಉಂದು ಅರಿ ಅಂಚದು ಅಂಗಡಿದ ಅರಿ ಹತ್ತವು ಇಂಕುಲು ಉಣಸ್ ಮಲ್ಪುಜಿ ಆಯ್ತು ಉಣಸ್ ಮಲ್ಪರ ಜೋಕುಲು ಇಷ್ಟಪಡುಜಿ ಅಂಚದು ಅವೇನು ತಿಂಡಿ ಇಂಚೆನೆ ಒಂಜಿ ಬಗ್ಗೆ ತಿಂಡಿ ಮಲ್ತದ ಖಾಲಿ ಮಲ್ಪುಣ್ಯಾನು ಆಯ್ಕೆ ಬುಲಂತರಿ ಮಿಕ್ಸ್ ಮಲ್ತನ ಮಾತ್ರ ರುಚಿ ಬರ್ಪಿನಿ ಇಜರ ಮಣ್ಣು ತಿನ್ನೆಲ್ಲ ಕಾಪುಂಡು ಒಂದು ನಿಗ್ಲೆ ಕಡೆನಾಗ ಯಾನ್ ನಿಗ್ಲೆ ತಿಕ್ಕುವೆ ಮೂಲುತ್ತುಲೆ ಅರಿ ನೆನೆದುಂಡು ಲಾಯ್ಕ್ ಒಂದು ಆತುಂಡು ಇತ್ತ ಯಾನ್ ಐನರ ಆ್ಯಂಡ್ ಬಯ್ಯದ ಯಾನ್ ಕಾಂಡೆ ಹೊರಮರಕ್ಕೆ ನೆನೆದೆ ಅಂಡ ಬೇಗನೆ ಕಡೆಪೆದಾಯ್ ಪಂಡ ಸ್ವಲ್ಪ ಒಂತ ಮಿಕ್ಸಿಡ್ ಕಡೆನಾಗ ಒಂತ ನೀರು ಹಾಪುಂಡು ಆ ನೀರು ಆನಾಗ ನಮ್ಮ ದಾದ ಮಲ್ಪೊಡಪ್ಪುಂಡು ಅವೇನು ಒಂತ ಫ್ರಿಜ್ ಹಿಡ್ದು ಓಡಾಪುಂಡು ಒಂತ ಗಟ್ಟಿ ಅವರ ಬೊಕ್ಕ ಒಂತೆ ಪೊರ್ತಾಯಿ ಬೊಕ್ಕ ಅವೇನು ಈರೇಟು ಪಾಡ್ದು ಸೋಕುಡೆಂದು ಮಲ್ಪೊಡಾಪುಂಡು ಅಂಚದು ನಾನು ಇತ್ತೇನೆ ಕಡೆದು ಫ್ರಿಜ್ ಹಿಡ್ದೀಪೆ ಲಾಯ್ ಮಲ್ತು ಗ್ರೈಂಡ್ ಮಲ್ತೊಂದು ಬರ್ಪೆ ತುಲೆ ನಮ್ಮ ಮಿಕ್ಸಿದೆ ತೊಂದ ಐಟು ನಮ್ಮ ಒಂತೇನೆ ಪಾಡ್ದು ಕಡೆವಡು ನಮ್ಮ ಗ್ರೈಂಡರ್ ಇತ್ತಂಡ ನಮಕ ಭಾರಿ ಲಾಯ್ಕ್ ಹಾಪುಂಡು ಅಂಡ ನಮ್ಮ ಗ್ರೈಂಡರ್ ಇಜ್ಜಿ ಅಂಚದು ಮಿಕ್ಸಿಡು ಒಂತೇನೆ ಇತ್ತೇ ಪಾಡ್ದು ಕಡೆವಡು ಇಜ್ಜುಂಡ ಸಣ್ಣ ಹಾಪುಜಿ ನಾನು ಗ್ರೈಂಡ್ ಮಲ್ತೊಂಬರ್ಪೆ ಮಿಕ್ಸಿಡ್ ಪಾಡ್ದೇನು ಈತ ಸಣ್ಣ ಅಂಡ ಯಾವು ಒಂದು ನೀರಾಂಡು ಒಂತೆ ನೀರೇ ಮೆಲ್ತೆ ಮಿಕ್ಸಿ ಸಣ್ಣ ಆಪುಜಿ ಒಂದು ಲಾಯ್ ಸಣ್ಣ ತಂತುಲೆ ಒಂದೇನು ದೆತ್ತದು ಯಾನು ಒಂಜಿ ಪಾತ್ರ ಪಾಡ್ವೆ ಬೊಕ್ಕದ ಒರಿನ ಪೂರ ಮಲ್ತೊಂಬರ್ಪೆ ಸಣ್ಣ ಉಡು ಒಂದು ಬಾರಿ ದರದ ಗಟ್ಟಿ ಯಾನು ಕೆಲವೇರು ತಾರೈ ಪಾಡ್ವೇರಿ ಯಾನ್ ತಾರೈ ಪಾಡುಜಿ ನಮ್ಮ ಓಲು ಪೋಂಟಲ್ಲ ನಮ್ಮ ತುಳುನಾಡ್ದ ಒಂಜಿ ಕೆಲವೊಂಜಿ ರೆಸಿಪಿನ ಬುಡ್ರನೆ ಬಲ್ಯತ್ತೆ ನಮ್ಮ ಮಲ್ಪೊಡೆ ನಾ ಯಾನಂತೂ ತಿನ್ಪೇನೆ ಹಿಂಗೆ ಭಾರಿ ಇಷ್ಟ ಬಾರದಿರ್ತ ಗಟ್ಟಿ ಎಲ್ಲ ಮೀನ್ದ ಕೈಪ್ಲ ಬಾರದಿರ್ತ ಗಟ್ಟಿ ಎಲ್ಲ ರೆಡಿ ಉಂಡು ಎನ್ನ ಎಲ್ಲಿಗೂ ಒಂದು ಹೆಲ್ತ್ಗೆಲ್ಲ ಎಡ್ಡೆ ಬಕ್ಕ ನಿಗ್ಲೆ ಆಯ್ನಾಥ ಬುಳ್ಳಂತರಿಲ್ಲ ಉರ್ಪೆಲ್ಲ ಒಟ್ಟು ಮಾಡಿ ಮಿಕ್ಸಿ ಮಲ್ಪಲೆ ಎಡ್ಡೆ ಪುಂಡು ಒಂದು ಪೂರ ಮಲ್ತೊಂಬರ್ಪೆ ಉಪ್ಪು ಅಂತೆ ಪಾಡುವೆ ಉಪ್ಪು ಮಾತ್ರ ಪಾಡುವೆ ಬತ್ತೆ ದಾಲ ತಾರೈ ಗಿರೈ ಪಾಡುಜಿ ತಾರೈ ಪಂಡ ಎನ್ನ ಕಂಡನಾಗ ಆಪುಜಿ ಉದೆ ಎದೆ ಉರಿ ಬರ್ಪುಂಡು ಮಂತೇರು ಉಪ್ಪು ಪಾಡ್ದು ಕಡೆಯ ತೂಲೆ ಮೂಲು ಕಡೆದು ಪತ್ತೊಂಬತ್ತೇನು ಮುಲ್ಪ ತುಲೆ ಮುಲ್ಪ ಒಂದು ಈತು ತೆಲ್ಲು ಉಂಡು ಒಂತೆ ದಪ್ಪ ಬೋಡು ನಮಕ್ ಉಂದೇನು ಯಾನು ಈನ ಅಲ್ಪೆ ಗೊತ್ತುಂಡೆ ಫ್ರಿಜ್ ಹಿಡ್ದೀಪೆ ಉಪ್ಪು ಆಲ್ರೆಡಿ ಪಾಡ್ದೆ ತಾರೈ ನಿಗ್ಲೇ ಬೋಡುಂಡ ಪಾಡೋಲಿ ಇಂಕುಲ್ ಪಾಡುಜಿ ಯಾನು ಎನ್ನ ಹಸ್ಬೆಂಡ್ಗೆ ಎದೆ ಉರಿ ಬರ್ಪುಂಡು ಮನ್ಪೇರು ಅಂಚದು ತಾರೈ ಪಾಡುಜಿ ಪೊಟ್ಟು ಗಟ್ಟಿ ಬಂದ್ಪೇರತ್ತೆ ಅಂಚ ಯಾನ್ ಮಲ್ಪಿನಿ ಒಂದೇನೊಂಜಿ 10 ನಿಮಿಷ ಅರ್ಧ ಗಂಟೆ ಒಂಜಿ ಫ್ರಿಜ್ ಹಿಡ್ದೀಪೆ ಬೊಕ್ಕ ಮಲ್ಪುನಗ ನಿಗ್ಲೇ ತಿಕ್ಕುವೆ ಎನ್ನ ಬಾರಿದೀರಿ ಎಂತೂ ತೆಲ್ ಪೊಡ್ಚವೆ 20 ರೂಪಾಯಿಗೆ ರಡ್ಡು ಕೊಡ್ತೇರು ಐಟು ಒಂಜಿ ಅರ್ಧ ಇರೇಟು ಉಣಸ್ ಮಲ್ದೆ ಬೊಕ್ಕ ಒಂಜರ ಇರೆ ಉಂಡು ಅಂಡ ಇರೆ ಪಂಡ ಮಾತ್ರ ದುಡ್ಡುಗು ತಕ್ಕ ಇರೆ ತಿಕ್ಕಿಜವು ಮಸ್ತ್ ಒಂಜಿ ಆತೊಂಜಿ ಎಡ್ಡೆ ಪಂಪಿನ ಇಜ್ಜಿ ಅಣ್ಣ ಮಲ್ಲೆಜ್ಜಿ ನಮಕ್ ತಿಕ್ಕಡ ತಾತಂಡಲ್ಲ ನಮ್ಮ ಬಾರಿದ ಗಟ್ಟಿ ತಿನ್ಕ నేను ಮುಚ್ಚಿದೀತು ಫ್ರಿಜ್ ಹಿಡ್ದೀಪೆ ಒಂಜಿ ಅರ್ಧ ಗಂಟೆ ಬಿಡ್ದು ನಿಗ್ಲೇ ತಿಕ್ಕುವೆ ಏನು ಇತ್ತೆ ಫ್ರಿಜ್ ಹಿಡ್ದೀತು ಒಂಜಿ ಅರ್ಧ ಗಂಟೆ ಬಿಡ್ದು ದೆತ್ತೆ ಒಂಜಿ ಏತು ಸೋಕು ಗಟ್ಟಿ ಆತಂತುಲೆ ಈತಿ ಯಾವು ಹೆಚ್ಚು ಗಟ್ಟಿ ಬರೋಡ ಅಂಡ ಆಪುಜಿ ನಮ್ಮ ಇತ್ತು ಒಂಜಿ ನೀರು ದೆತ್ತಂಗ ಒಂಜಿ ಇಂದೆಟ್ಟು ನೀರು ದೆತ್ತಂಗ ಬಾರಿದೇರನ್ನು ಬಾಡಾದು ದೀತೆ ನಿಗುಲು ಎಂಚಲ ಮಲ್ಪೊಲಿ ಎನ್ನ ಬಾರಿದತ್ತು ಇರತ್ತುಂಡ ನಿಗುಲು ತೆಲ್ಪರು ಅಂಡ ಬಾರಿದೇರನ್ನು ಬಾಡೋಡೆ ಹಾಪುಂಡು ಯಾನು ಬೆಚ್ಚ ನೀರು ದೀದು ಆಯ್ತು ಇದು ಬಾಡಾಯಿನಿ ಆಲ್ರೆಡಿ ಒಂದು ಮಲ್ತು ದೀತೆ ಇತ್ತ ನಮ್ಮ ನೇನು ಒಂಜೊಂಜೆ ದೆತ್ತದು ಒಂತೆ ನೀರು ಕೈ ಮುರ್ಕದು ಒಂತೆ ದೆತ್ತದು ನೇನು ಒಂಜೇನೇ ಲಾಯ್ ಮಲ್ ತಟ್ಟಗ ಜೋಕುಲು ಬೊಬ್ಬೆಡೆ ಆಯ್ಜಿ
ಮಸ್ತ್ ಬೊಬ್ಬೆ ಉಂಡು ಇಗ್ನೋರ್ ಮಲ್ಪಲೆ ವಾಯ್ಸ್ ಅವ್ರ ಕೊರ್ರೆ ಎಡ್ಡೆ ಆಪುಜಿ ಪಂಡದು ನಿಜ ಮಲ್ತೊಂದುಲ್ಲ ನಮ್ಮ ಯಾಪೋಗ್ಲ ನೀರು ಮುರ್ಕದ್ ಮುಂಡ ಕೈಟು ಅಂಟುಜಿ ನಮ್ಮ ಒಂದು ಆಯ್ನ ತೇಣಂತ ತೆಲುಟೆ ಮಲ್ಪೊಡು ನೆನ್ನುವೆ ಅಂಡ ತೆಲುಟು ಮಲ್ತುಂಡ ಬಂದ ಜಾಸ್ತಿ ಉಂಡು ಎನ್ನ ಕಂಡನೆ ಪಂಡೇರು ಈತು ಬೊಡ್ಚಿ ಇದೇ ಇಜ್ಜಿ ಮಂಡೇರು ಇಪ್ಪಡಿ ಇಂಕ ಅತಯ್ಯ ಕೊತ್ತೈಜಿ ಏತು ಪಡೋಡೊಂದು ಇಂಕ್ಲೆ ರಡ್ಜನಕ್ಕ ತಂದು ಪಂಡೆ ಅವು ಉರುಪೆಲ್ಲರಿ ಅಂಚೇನತೆ ದೇ ಒಂದೇನೇ ನಮ್ಮ ಇಂಚ ಮಡ್ಪೊಡು ಸೊ ಕೂಡ ಯಾನು ಊರೆಲ್ಲ ಉರುಡೇ ಪೋದು ತಿನ್ನೋಡು ಪನ್ಪುದು ಯಾನೊಂದು ಮಲ್ಪುಜಿ ಎಂಕಿಷ್ಟ ಪಿನ ವಸ್ತುನ ಪೂರ ಬೊಂಬೈಡ್ ಮಲ್ತು ತಿಂತೇನು ನಾನು ಅಂಚೆನೆ ನಾನು ಓರ್ನಲ್ಲ ಕೈ ಕಾಪಿನ ಪನ್ಪುನ ಎನ್ನಲಿಜ್ಜಿ ಎನ್ನ ಕೈക്ക് ಎಣ್ಣನೇ ಒಣೆ ಬಂದದು ಯಾನೇ ಅಂಚ ಮಲ್ತೊಂದು ಯಾನ್ ತಿನ್ಪಿನಾಲು ಎಂಕ ಬೋಡೈನ ಓವೇ ವಸ್ತಾವಡು ಪತ್ರಡೆ ಅವಡು ಬಾರ್ದಿರ್ತ ಗಟ್ಟಿ ಅವಡು ಮಂಜೋಲ್ದಿರ್ತ ಗಟ್ಟಿ ಅವಡು ಯಾನ್ ಎಂಕ ಎಂಚ ಬೋಡು ಯಾನ್ ಅಂಚ ಮಲ್ತು ತಿನ್ಪಿನಾಲು ಒಂದು ಎಲ್ಲೆ ಕಾಂಡೆಗೆ ಯಾನ್ ಬೈಯಡೆ ಮಲ್ತದಿ ಒಂದುಲ್ಲ ಯಾನ್ ಊರುಡು ಪೊಂಡಲ ಎಂಕ 3 ದಿಂಚಿಲ ಒಂಜಿ ಬಾರದಿರ್ತ ಗಟ್ಟಿ ಪಂಡ ಬೊಕ್ಕ ಮೀಂದ ಕೈಪು ಪಂಡ ಮಸ್ತ್ ಇಷ್ಟ ಅಂಡ ಮದ್ಮೆ ಆಯ್ ಬೊಕ್ಕ ಎಂಕ ಮೂಲು ಬಾರದಿರ ತಿಕ್ಕುಣೊಂದಲ ಗೊತ್ತಿತ್ತು ಜಿ 2 ವರ್ಷ ತಿಂತು ಜಿ ಒಂಜಿ ದಿನ ಊರು ಪೋದು ಊರುಡು ಎನ್ನ ಇಲ್ಲಾಡು ಅಪ್ಪೆಲ್ಲಾಡು ಮಲ್ಪ ತಿಂತೇನು ನಮಗ ಈನ ಇಷ್ಟ ಉಂಡ ನಮ್ಮ ಊಲ ನಮ್ಮ ಕೈ ಸ್ವಂತ ಕೈಯಾರೆ ಮಲ್ತು ತಿಂದುಂಡನೆ ನಮಕ್ ಒಂಜಿ ಇಷ್ಟ ಎಂಗ ಮಸ್ತ್ ಇಷ್ಟ ಒಂದು ಬಂಜಿನಾಲ್ ಇಪ್ಪುನಗ ಉಂದೇನು ತಿನ್ನೋಡು ಪನ್ಪುನ ಭಾರಿ ಒಂಜಿ ಆಸೆ ಇತ್ತುಂಡು ಅಂಡ ಆಸೆಯನ್ನು ಈಡೇರ್ದನೆ ಇಜ್ಜಿ ಅವಳ 2ನೇದ ಬಂಜಿನಾಲ್ ಇಪ್ಪುನಗ ಜೋಕಲ್ನ ಬೊಬ್ಬೆ ಅವನುಂಡು ಜೋಕಲ್ನ ಬೊಬ್ಬೆ ಬಂಜಿನಾಲ್ ಇಪ್ಪುನಗ ಒಂದು ಭಾರಿ ನೋಡೊಂದು ಆಸೆ ಇತ್ತುಂಡು ಅಂಡ ಎನ್ನ ಆಸೆ ಇದೇನೇ ಇಜ್ಜಿ ಆ ಟೈಮುಡು 2ನೇದೈಟು ಫಸ್ಟ್ ದೈಟ್ ಅಂಡ ಎನ್ನ ಅಪ್ಪೆಲ್ಲಾಡು ಮಲ್ತು ಕೊಡ್ತೇರೆ ಅಂತ ನೋಡು ಪನ್ಕಿನ 2ನೇದೈಟು ಮಲ್ಪುನಂಚಿನ ಒಂದು ಸ್ಥಿತಿಟು ಯಾನಿತ್ತುಜಿ ಬಕ್ಕ ಇರೆಲ್ಲ ತಿಕ್ಕುಂಡು ಪನ್ಪುನ ಇಂಕ ಒಂದಿತ್ತುಜಿ ಆತೊಂಜಿ ಒಂದು ಏತು ಸೋಕು ಮಲ್ತು ಮಡ್ಕೊಂಡು ತುಲೆ ಅಂಚ ಮಾಡ್ತದು ನಮ್ಮ ಬೇಗನೆ ನಮ್ಮ ನೀರು ಜಿಂಜ ಬೇಯ್ಪದಿಂದ ಆಲ್ರೆಡಿ ಸೋಕುಡೆ ಬೇಯ್ಬುಂಡವು ಒಂಜಿ ಪ್ಲೇಟ್ ದಿಯಾನವೆ ಅವು ಇಡ್ಲಿದ ಪಾತ್ರತೆ ಅಂಚದು ನಮ್ಮ ಊರ್ದ ಇಡ್ಲಿದ ತೊಂದರದಲ್ಲ ಕತ್ತತೆ ಒಂದು ಬೇತೆ ಟೈಪತ್ತೆ ಅಂಚದು ಇತ್ತೆ ನಮ್ಮ ಕುಡಾಲ ಒಂಜಿ ಮಲ್ಪುಗ ಆಯ್ನಾ ತುಂದೇನು ಪೂರ ಮಲ್ತದು ನಿಗ್ಲೆ ಬೊಕ್ಕ ತಿಕ್ಕುವೆ ಒಂದು ಇದೇನು ಬಾಡವಳೆ ಯಾನವೇನೊಂಜಿ ಕ್ಲಿಪ್ ಮಿಸ್ ಮಲ್ತೆ ಯಾಪಗಳು ಎಂಕುಲು ನೀರು ಕೈ ಮುರ್ಕದು ಬೊಕ್ಕ ಬಂದದೆತ್ತು ಪಾಡುವೆನು ಯಾನ್ ಮಲ್ಪುನವ ರೀತಿ ಇಂಚ ನಿಗುಲು ಎಂಚ ಮಲ್ಪರ ಎಂಕು ಗೊತ್ತುಜಿ ಎಂಕ ಇಂಚ ಕೈಕ್ ಅಂಟುಜಿ ತೆಲು ಬರ್ಪುನು ಪಂಪುನ ಕಾರಣಗ್ ಎಲ್ಲ ಮೀಂದ ಕೈಪುಲ ಗಟ್ಟಿಲ ಮಲ್ಪುವೆ ಕಾಂಡೆ ಇಂತೆ ಬೇಯ್ಪದಿಂದ ಕಾಂಡೆ ಬೆಚ್ಚ ಮಲ್ತು ತಿನ್ನು ಹೆಚ್ಚಿನವಾದ ಬಾರ್ದಿರ್ತ ಕಟ್ಟಿ ಹೆಚ್ಚಿ ಬೈಯಡೆ ಮಲ್ಪಿನಿ ಎಂಕಲ್ಲ ನಮ್ಮ ನಲ್ಪ ಅಂಚೆನೆ ಬೈಯಡೆ ಮಲ್ಪಿನಿ ನಿಂಚ ಒಂಜಿ ತುನ್ ಮಲ್ಪೆ ಒಂದು ಉದ್ದ ಯಾಪುಜಿ ಪಂಡದು ಜೋಕುಲು ಗೊಬ್ಬೊಂದುಲ್ಲೇರು ಒಂದು ಮಸ್ತ್ ಹೆಲ್ತ್ಗ್ಲ ಎಡ್ಡೆ ನ್ಯಾಚುರಲ್ ಆದಿಪ್ಪುಂಡು ನೆಟ್ ದಾಲ ಒಂಜಿ ಕೆಮಿಕಲ್ ಮಿಕ್ಸ್ ಇಪ್ಪುಜಿ ಒಂದು ಬಾರೆದೇರೆ ಎನ್ನ 20 ರೂಪಾಯಿಗೆ 40 ರೂಪಾಯಿಗೆ ರಡ್ಡಿ ಹೀರೆ ಕೊಡ್ತೇರು ಐಟು ಒಂಜರೆ ಹೀರೇಟು ಅವಳ ಸರೀತು ಜೀರೆ ಕುಲುಪುರ ಅಂಡ ನಮ್ಮ ಎನ್ನ ಕಂಡನ ಗೊತ್ತುಂಡು ಎನ್ನ ಬುಡೇದಿ ಸಂಕಷ್ಟ ಕುಳ್ಳಿನ ದಿನ ಬಾರೆದೇರೆ ಬೋಡೆ ಅಲೆಗು ಬಕ್ಕ ಹಾಲು ಬಾರೆದ ಗಟ್ಟಿ ತಿನ್ನೋಡೆ ಅಲೆಗು ಒಂದು ಪಂಡ ಗೊತ್ತುಂಡು ಅಂಚದೆನ್ನ ಕಂಡನೆ ಕೊನದೇರು ಒಂದು ಪೂರ ಮಲ್ತದ ನಿಗಲೆ ತಿಕ್ಕುವೆ ಮೂಲು ಬಾರೆದರೆ ಗಟ್ಟಿನ ಮಲ್ತದ ದೀಯ ನಾನು ಒಂತೆ ಒರಿನು ಬಂದ ಇಟ್ಟು ಪುಂಡಿ ಮಲ್ಪಗ ಅಂದುಲ್ಲ ಪುಂಡಿ ಮಲ್ಪರ ನಾವೇನು ಬೆಚ್ಚ ಮಲ್ಪೋಡು ಬೆಚ್ಚ ಮಲ್ತು ಚಿನ್ನ ಪುಂಡಿ ಆಬುಜಿ ಮುಂದೆ ನೆನ ಬಾರೆದ ಗಟ್ಟಿ ಬೇಯ್ಯಡ ಪುಂಡಿ ಮಲ್ಪುಗ ಬೊಕ್ಕ ತಿಕ್ಕುಗ ಎಲ್ಲ ಕಾಂಡೆ ತಿಕ್ಕುವೆ ಅಯ್ಯಯ್ಯೋ ಐಟು ತುಳಿ ಬಂದದ ಐನಿ ಜೀನವೇನು ಶೋಕು ದಿಕ್ಕದ ಶೋಕುಡೆ ಬೆಯ್ಯಡು ಕಾಂಡೆ ಮೀಂದ ಕಜಿಪು ದೊಟ್ಟುಡು ಬಾರಿದ ಕಟ್ಟಿಡು ತಿಕ್ಕುವೆ ಮಕ್ಕಳು ಆಡ್ತಿದ್ದಾರೆ ನೋಡಿ ಆಡೋದು ಮಕ್ಕಳು ನನ್ನ ಮನೆಯ ಸ್ಥಿತಿ ಈಗ ಉಂಟು ನಾನು ಕೂತಿದ್ದೀನಿ ಆಯಿತು ನೋಡಿ ಇಲ್ಲಿ ತೆಗೆದಿಟ್ಟಿದ್ದೀನಿ ರಾತ್ರಿ ಅದರಲ್ಲಿ ಇಟ್ಟರೆ ನೀರು ಇದಾಗುತ್ತೆ ಅಂತ ತೆಗೆದಿಟ್ಟೆ
ನಾಳೆ ತಿನ್ನೋದು. ಮಾರ್ನಿಂಗ್ ನಿಮಗೆ ಮೀನು ಸಾರಿನೊಂದಿಗೆ ಸಿಗ್ತೀನಿ. ಈಗ ತೆಗೆದಿಡೋದು, ಅದರಲ್ಲಿ ಬೇಯುತ್ತೆ ಅಂತ ಚೆನ್ನಾಗಿ ರುಚಿ ಬರಲ್ಲ, ನೀರಿನ ಆ ಥರ ಬರುತ್ತೆ ಅಂತ ಇದರಲ್ಲಿ ತೆಗೆದಿಟ್ಟು ಬಾಯಿ ಮುಚ್ಚಿ ಇಡ್ತೀನಿ. ಆಮೇಲೆ ನಾಳೆ ತಿನ್ನುವ. ಮಕ್ಕಳದೊಂದು ಗಲಾಟೆಯನ್ನು ಮುಗಿಯುವುದಂತೆ ಇಲ್ಲ. ಬೇಯ್ತುಂಡು ಬೈತಿನವೇನೇನಿಟ್ಟು ಪೇತೆ ಪಾತ್ರ ಪಾಡೊಂದುಲ್ಲ ಯಾನಿತ್ತ ಯಾನು ಇನಿ ತಿನ್ಪುಣತ್ತು ಎಲ್ಲ ಕಾಂಡೆ ಮೀಂದ ಸಾರು ಮಲ್ತು ತಿನ್ನೊಂದುಲ್ಲ. ಮೀಂದ ಸಾರು ಮಲ್ತು ನಿಗಲೆ ತಿಕ್ಕುವೆ ಒಂದು ಬೇಯ್ತುಂಡು ಲಾಯ್ಕ್ ಬೇಯ್ದುಂಡು. ಒಂಜಿ 3/4 ಗಂಟೆ 1 ಗಂಟೆ ಬೇಯ್ಪಯ್ಯಾನು ನಾನು ಸಣ್ಣ ಅದು ಬೇಯೋಣ್ಣದಾಲ ಇಜ್ಜಿ ಏನೊಂಚೂರು ಎನ್ನ ಯಜಮಾನ್ರು ಒಂಚೂರು ಉಂದಿತ್ತು ಭಾರಿ ಸೋಕು ಬೈದನು. ಭಾರಿ ಸೋಕು ಬೈದನು. ತೂವರೆ ಯಾವು ಭಾರಿ ಲೈಕ್ ಬೈದನು. ಊರುಡು ಎಂಚ ಮಲ್ಪು ಅಂಚೆನೆ ನಮ್ಮ ಇಂಚಲ ಮಲ್ಪೊಲಿ ತುಲೆ ಎಲ್ಲ ಕಾಂಡೆ ತಿಕ್ಕುವೆ ನಿಗ್ಲಿಗವೇ. ನೋಡಿ ನಿನ್ನೆ ಬಾಳೆ ಎಲೆ ಕಟ್ಟಿ ಮಾಡಿದ್ದೀನಲ್ವಾ, ಅದಕ್ಕೆ ಇವತ್ತು ಮೀನು ಸಾರು ಮಾಡಿದ್ದೀನಿ. ಮೀನು ಸಾರು ಇಲ್ಲಿ ಬಾಳೆ ಎಲೆ ಗಟ್ಟಿ ತುಂಬ ಸೂಪರ್ ಕಾಂಬಿನೇಷನ್ ಆಗಿರುತ್ತೆ. ನೋಡಿ ಬಾರದಿರ್ತ ಗಟ್ಟಿ ಮಲ್ದೆ ತುಲೆ ಇನಿ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಮಾತಿರಗಲ ಪುಲ್ಯ ಕಾಂಡೆದ ಎಡ್ಡೆಪ್ಪಲು ಅಂಚನೆ ಮುಲ್ತುಲೆ ಯಾನ ಮುಲು ಮೀನ್ದ ಸಾರು ಆವೊಂದುಂಡು ಬಾರದಿರ್ತ ಗಟ್ಟಿಲ ಮೀನ್ದ ಸಾರಲ್ಲ ಸೂಪರ್ ಕಾಂಬಿನೇಷನ್ ಹಾಕ್ಕೊಂಡು ಮೀನು ಓವುಲು ಹಾಕ್ಕೊಂಡು ಅಂಡೆ ಇಂಕ್ ಓವುಲ ತಿಕ್ಕಿ ಜಿಂದು ಪಂಡದು ಮುಲ್ಪಣಿದೆ ತೊಣ್ಣಿ ಕೆಂಜ ಮೀನಂದೆ ತಂದೆ ವಾಂಡು ಕಾಯಿಂಡು ಯಾವು ಸ್ವಲ್ಪ ಬಾರದಿರ್ತ ಗಟ್ಟಿ ದೆಪ್ಪುಗ ತುಲೆ ಸೂಪರ್ ಕಾಂಬಿನೇಷನ್ ಹಾಕ್ಕೊಂಡು ಈ ಬಾರದಿರ್ತ ಗಟ್ಟಿಗಳ ಈ ಮೀನ್ದ ಕೈಪುಗಳ ಮಸ್ತ್ ಕೋರಿಗೆ ಆತೊಂಜಿ ಆಪುಜಿ ಕೋರಿದ ಸಾರಿಗೆ ಎಂಕುಲು ಮಲ್ಪುಂಡು ಮೀನ್ದ ಕೈಪುಗೆ ಕಾಂಬಿನೇಷನ್ ಮಲ್ಪುನು ಕೋರಿದ ಈಗ ಮಲ್ಪುಜಿ ಎಷ್ಟು ಚೆನ್ನಾಗಿ ರುಚಿಯಾಗಿರುತ್ತೆ ಅಂದರೆ ಸೂಪರಾಗಿ ಇರುತ್ತೆ. ಸೂಪರಾಗಿರುತ್ತೆ ನೋಡಿ. ಹೀಗೆ ಹಾಕಿ ನಾವು ತಿನ್ನೋದು ಸೂಪರ್ ಅದಿಪ್ಪುಂಡು ಇಂಚ ಪಾಡ್ದು ಇಂಕು ತಿಂತೀನಿ ಮಧ್ಯಾಹ್ನ ಕನ್ನಡ ಯಾಡ್ ಹಾಕ್ಕೊಂಡು ಸಾರಿ ತುಳುಟು ಮಲ್ಪೊಡೊಂದು. ನಿನಗೆ ಈ ವಿಡಿಯೋ ಇಷ್ಟವಾತುಂಡ ಒಂಜಿ ಎಂಕಲ್ಲ ತುಳು ನಾಡ್ದ ಒಂಜಿ ರೆಸಿಪಿನ ನಿಗಲು ಕೂಡ ಮಲ್ತು ತಿಲ್ನೇ ಪಂಡದು ನಾನೊಂಜಿ ವಿಡಿಯೋದಲ್ಲಿ ಸಿಕ್ಕುಬೇ ಬೊಕ್ಕ ತಿಕ್ಕುವೆ. ಬಾಯ್ ಬಾಯ್, ಟೇಕ್ ಕೇರ್.